ಹಾಯ್ ಫ್ರೆಂಡ್ಸ್, ಇನ್ನೆಂಕ್ಲು ಎಂಕ್ಲನ ಮಾಮುನ ಇಳ್ಳಳು ಎನ್ನ ಬಡಿದಿಗೆ ಸಮ್ಮಣ ಅಂಚ ಪಿದಡುಂದುಳ್ಳ ಗಾಯ್ಸ್ ಮಾಟ పోయి సమ్మణ ఉండు బెక్క నిక్లికల కొప్పే తిల్లి ఉంటుంటే బెలి బెలి ಫ್ರೆಂಡ್ಸ್ ಎಂಕುಲು ಟಮ್ಮಣ ಬರೋದಿಲ್ಲ ರೆಡಿ ಆದ ತೂಲಿ ಎಣ್ಣೆ ಬಡಿತಿಲ್ಲ ಬಾರಿ ವಿಸಿಟ್ ಬರೋದಿಲ್ಲ ತೋಜುಡ ಹೌದು ಹೌದು ತೌಡು ಪೈ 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 ಇಲ್ಲಿ ಕಾಯ್ಸ್ ಇಲ್ಲಿ ಮಳ್ಳ ಇಲ್ಲಡೆ ಬೈದ ಕಾಯ್ಸ್ ini Shetty ini masuk bayi tau guys bale guys welcome malpere guys tuli bosi tana cutting tuli guys mulpa tuli guys ಓಟು ಕುಂತಿಯಾರ ಏನಿತ್ತ ಸಮ್ಮಣದ ಪ್ರಾಯೋಜಕರಾಯಿನಂಚಿನ ಮಾಮೂಲ ಮಾಮಿಲ 5 ವರ್ಷದ ಮದ್ಮಲ್ ಬರ್ಪುಣಂಜಿ ಪೋರ್ಲು ತುಳಿ ಸಾರಿ என்ன பட்ட தெப்படா என்ன பட்ட தெப்படா ದೃಷ್ಟಿಯ ಬಟ್ಟಿಟ್ಟು
ಫೋಟೋ ತೆಗೆದು ಯಾಕೆ ನೀವು ದೈದಿನ ಇದು ಚೂರ ಇಡೀ ಬಾಯಿ ಎಗ್ ಅಂಡ ಅಂಡ ಅದಕ್ಕೊಂದು ಇರೇಟ್ ಐದೆ ಕೂಡ ಅವನಿಗೆ ಅಲ್ಲೇ ಬರ್ತಿಲ್ಲ ಲೈಕ್ ಎತ್ತಿ అంటే ప్రాన్స్ కొల్లి వాడవచ్చు బిగ్ ప్రాన్స్ ಎನ್ನ ಬೊಡೆದಿರ ಎನ್ನ ಮಾಮಿಗೊಂಜಿ ಏತು ಮೋಕೆ ತುಲಿ ಪಾಪ ಎನ್ನ ಮಾಮಿಲ ಒಂಜಿ ಬಾರಿ ಗಮ್ಮತ್ತದ ಗ್ರ್ಯಾಂಡ್ ಒಂಜಿ ಸಮ್ಮನ ಎನ್ನ ಬೊಡೆದಿಗೆ ಬಳಸಿರ್ ಇತ್ತೆ ಒಣಸ ಬಿಡ್ತತಿ ಅಂಚೆಂಗಳು ರಡ್ಡು ಒಣಸ್ ಮಲ್ಪ ನಿಕುಲ್ ಇಲ್ಲ ಅಲ್ಕುಲು ಒಂದು ಈ ವಿಡಿಯೋ ಅಂತೂ ಒಂದು ಒಣಸ್ ಮಲ್ಪ್ಲೆ ಬೊಕ್ಕ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬಾಯ್ ಉಂಡ್ಪೇವೆ ಬಾಯ್.